ತುಳುನಾಡದ ಆಟಿದ ಪತ್ರೊಡ್ಡೆ. ಫಸ್ಟ್ಗ್ ಚೇವುನು ಶೋಕು ಮಂತುದು ಲುಂಬುದು ಅವನು ಕತ್ತೆರೆಡು ಶೋಕು ಕಟ್ ಮನ್ಪೊಡು. ಸಣ್ಣ ಮಂತುದು ಕಟ್ ಮಂತುದಾದ್ ಬೊಕ್ಕ ಗ್ರೈಂಡರ್ಡ್ ಅರಿನ್ ಪಾಡುಡು. ಅರಿತೊಟ್ಟಿಗೆ ಒಂಜಿ 10 ಮುಂಚಿಲ ಒಂಜಿ ಚೂರು ಪುಳಿಲ ಒಂತೆ ಉಪ್ಪುಲ ಪಾಡುಡು. ಸೋಕು ಸಣ್ಣ ಆದ್ ಬೊಕ್ಕ ಅವನು ಸೈಡ್ ಅಂತದು ಒಂಜಿ ತಾರಾಯಿನ್ಲ ಸೋಕು ಪೆರೆದುಲ ಒಂತೆ ಮುಂಚಿ ಒಂತೆ ಕೊತ್ತಂಬರಿ ಒಂತೆ ಒಳ್ಳುಳ್ಳಿ ಪೂರ ಸಾಮಾನ್ಲ ಪಾಡ್ದ್ ಒಟ್ಟಿಗೆ ಗ್ರೈಂಡರ್ಡ್ ಪಾಡ್ದ್ ಕಡೆಯುಡು. ಕಡೆದಾದ್ ಬೊಕ್ಕ ಮೂರನೇ ಚೇವುನು ಸೋಕು ಮಂತುದು ಮಿಕ್ಸ್ ಮನ್ಪೊಡು. ಮಿಕ್ಸ್ ಮಂತುದಾದ್ ಬೊಕ್ಕ ತೆಕ್ಕಿದ ಇರೆಟ್ ಸೋಕು ಮಾತ್ರ ಮರ್ತ್ ದೀವೊಡು. ಮರ್ತ್ ತೊಂದರರಟ್ ದೀವೊಡು. ದಿಕೇಲ್ಗ್ ಸೂಪ್ ಅತ್ತದ್ ಬೆಯ್ಯರೆ ದೀವೊಡು. ಬೇಯ್ತುದಾದ್ ಬೊಕ್ಕ ಸೋಕು ಮಂತುದು ಕಟ್ ಮನ್ಪೊಡು. ಎಲೆ ತುಂಡು ಕಟ್ ಮಂತುದು ಗ್ಯಾಸ್ಡ್ ಅರೆಪುಲ ಕೊದ್ದಿಯರೆ ದೀವೊಡು. ಒಂಜಿ ನೀರುಳ್ಳಿನ್ ಪಾಡ್ದ್ ಎಡ್ಡೆ ಕೊದ್ದಿದಾದ್ ಅರೆಪು ಎಡ್ಡೆ ಕೊದ್ದಿದಾದ್ ಬೊಕ್ಕ ತುಂಡು ಮಂತಿನ ಪತ್ರೊಡ್ಡೆದ ತುಂಡುನು ಪಾಡೊಡು. ಪತ್ರೊಡ್ಡೆ ಎಡ್ಡೆ ಕೊದ್ದಿಯರೆ ದೀವೊಡು. ಸೋಕು ಮಂತುದು ಕೊದ್ದಿದಾದ್ ಬೊಕ್ಕ ಮೆಲ್ಲ ಸಿಮ್ಮುಡು ದೀವೊಡು. ಐಟ್ ಬೊಕ್ಕ ಎಡ್ಡೆ ಕೊದ್ದಿದಾದ್ ಬೊಕ್ಕ ಬಂದ್ ಮನ್ಪೊಡು. ಒಗ್ಗರ್ನೆಗ್ ಒಂತೆ ಬೆಳ್ಳುಳ್ಳಿ ಒಂತೆ ದಾಸೆಮಿ ಬೇವ್ರೆ ಉರ್ದು ಸಲಾಯಿ ಕಾರದೆಣ್ಣೆ ಪಾಡ್ದ್ ಒಗ್ಗರ್ನೆ ದೀವೊಡು. ತುಳುನಾಡದ ಪತ್ರೊಡ್ಡೆ ರೆಡಿ.